ಹಾಯ್ ಲೋಬರ್ಟ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಾಡಲ್ಲ ಹ್ಯಾಪಿ ಗಣೇಶ ಚತುರ್ಥಿ ಅಂಚಾದ ಬೇಗನೆ ವಿಡಿಯೋ ಸ್ಟಾರ್ಟ್ ಮಾಡಿದೆ ಸಾನ್ವಿಲ್ ಆಲ್ರೆಡಿ ಲಕ್ಕದೇರ ಹಾಯ್ ಲೋಬರ್ಟ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಾಡಲ್ಲ ಹ್ಯಾಪಿ ಗಣೇಶ ಚತುರ್ಥಿ ಅಂಚಾದ ಬೇಗನೆ ವಿಡಿಯೋ ಸ್ಟಾರ್ಟ್ ಮಾಡಿದೆ ಸಾನ್ವಿಲ್ ಆಲ್ರೆಡಿ ಲಕ್ಕದೇರ ಅಮ್ಮ ಮೂಡೆ ಮಂತೊಂದುಲ್ಲೇರು ಸೊ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡ್ದು ಬೋನಿಗಳನ್ನೆಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರ ಸಬ್ಸ್ಕ್ರೈಬ್ ಅಂತಂದ್ರೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಬೋಡಿತ್ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಸ್ಕ್ರೀನ್ ಡೊಂಜಿ ನಂಬರ್ ಬರೋದು ಮೋಮ್ಸ್ ಕಿಚನ್ ಸೊ ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಹಾಯ್ ಮೆಸೇಜ್ ಮನ್ಪ್ಲೆ ನಮ್ಮ ಪೂರ ಪ್ರಾಡಕ್ಟ್ ದ ಡೀಟೇಲ್ಸ್ ನಿಕ್ಲೆ ತಿಕ್ಕೊಂಡು ಸೊ ಹೋಮ್ ಪ್ರಾಡಕ್ಟ್ಸ್ ಬೈ ಮನ್ಪ್ಲೆ ಗೈಸ್ ಹೆಲ್ದಿ ಆದುಪ್ಲೆ ಸೊ ಈ ತರವನಂದು ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಎಂಗ್ಲ ಸಾನ್ ಬಾಬಾ ಹಿತ್ತೆ ಬುಷ್ಯಪುರ ಮೀದ್ ಬತ್ತಿ ನತೆ ಸಾನು ಹಾಯ್ ಸೊ ಲಾಸ್ಟ್ ವಿಡಿಯೋ ನಿಕಲ್ ತೂದು ಸಾನಿನ ಬ್ಲಾಗಿಂಗ್ ಸೊ ಅರೆಗೆ ಕೊಡ್ದಿತ್ತೆ ಟ್ರೈಪಾಡ್ ಆರೆ ಬ್ಲಾಗ್ ಮಾಡ್ತು ಅಂತೇಳಿ ಚೌಕಿ ಬೋಡೆ ಕಾಂಡೆ ನಾಯಿ ಚೌಕಿ ಸನ್ ಹ್ಯಾಪಿ ಗಣೇಶ ಚತುರ್ಥಿ ಪನ್ಲೆ ಹ್ಯಾಪಿ ಗಣೇಶ ಚತುರ್ಥಿ ಗುಡ್ ಗರ್ಲ್ ಇನ್ನು ದಾದ ಪುರಂಡಿರೆಗೆ ಮಮ್ಮಮ್ ತಿನ್ರಂಡಿ ಮೂಲ್ ತುಲಿ ಕೆಮರ ತುಲಿ ಪತ್ತಿರ್ಲಿ ನಾಚಿಗೆ ಅಭಿನೀರಿಗೆ ಗೈಸ್ ತುಲೆ ಅಮ್ಮ ಮೂಡೆ ಮಂತೊಂದುಲ್ಲೇರು ತುಲೆ ಪೂರ ಬಂದನ್ ಪಾಡ್ದು ಮೈತೊಂದುಲ್ಲೇರು ಕಾಂಡೆ ಜ್ಯೋತಿಗೆ ನಮ್ಮ ಅದೇ ಜ್ಯೋತಿ ಮಾತಾಡಲ್ಲ ಪರ್ಬದ ಶುಭಾಶಯ ಮಾತ್ರ ವಿಡಿಯೋ ಬಂದಾಗ ಒಂಚೂರು ಲೇಟ್ ಆಗ ಚೌತಿ ಪೂರ ಕರಿ ಅದೇ ಅರ್ಧ ಮೈ ಬರೇನಾ ಅಂಚಾನ ಹೊಟ್ಟೆ ಎತ್ತ ನಿಕ್ಲೆ ಗೊತ್ತಾಪ ಅದೇ ಕೆಲವರ ತೆಲ್ಪಂಡ ಬಂದ ತೆಲ್ಪಂಡ ಅದೇ ಪಂಡಪ್ಪ ಮೈತ್ ತೂಪಿ ಅದು ಐಡಿಯಾ ಅಂಚ ಪೂರ ಬೋಗ್ರತಿ ಆಲ್ರೆಡಿ ದೋಸೆ ಆತಂದ್ರೆ ಚಟ್ನಿ ಇಲ್ಲ ಅಂದ 15 ಮೂಡೆ ಒಂದ್ 3 ದಿನ ಚಾಕ ಅಣ್ಣಂಕ ಅದೇ ತುಲೆಗೈದಮ್ಮ ಆಲ್ರೆಡಿ ಪೂರ ಕುಕ್ಕುದ ಪೂರ ಕಟ್ಟದೀತೀರ ಅಂಚನೆ ತೇವು ಪೂರ ಕೊಯ್ದೀತೀರ ಆಲ್ರೆಡಿ ತುಲೆ ಸವಲ್ ತೋಜಂದುಪ್ಪು ನಮ್ಮ ಕಂಪೌಂಡ್ ಮಿತ್ತ ನಮ್ಮ ಕೊರಲ್ ನಮ್ಮ ಪೂಜೆ ಪೂರ ಆಯ್ಬೊಕ್ಕ ಕೊರಲ್ ಪಾಡ್ ಬಂದುಲ್ಲ ಸೊ ಇನ್ನಿ ಕೊರಲ್ ಪಾಡ್ದು ಆಯ್ಬುಪ್ಪು ಎಂಗಲ್ಲ ಸಾಂಬ ಬಗಿತ್ತು ಇದ್ರೆ ಅರೊಂದುಂಡು ಸೊ ಅರೇಂಜ್ ಜಪ್ಪ ಅದು ತೊಕ್ಕ ದಾದ ಬರೋ ರೊಟ್ಟಿ ಆಪುಂಡು ಅನ್ಪಂದು ಗೈಸ್ ಪ್ರಿಪರೇಷನ್ ಒಂದುಂಡು ಅಟಿಲಿದು ಅಮ್ಮ ಆಲ್ರೆಡಿ ಅವಳು 10 ಪೇಪರ್ 3 ಪೈದ ಚಾತದೆ ಅಲ್ಲಿ 4 ಗಂಟೆ ತಾರೆ ಬರೆದು ಅದುಲೆ ನಮ್ಮ ಮೂಡೆಲ್ಲ ರೆಡಿ ಆತಂತೇಳಿ ಒಂದೆಂದು ಒಣಸುದು ಆಲ್ರೆಡಿ ಪೂರ ರೆಡಿ ಆತನ ರಪ್ಪರಪ್ಪ ಸಾನ್ಲ ಜೊತೆರು ಈ ಬೇಲಿನ ಪೂರ ರಪ್ಪರಪ್ಪ ಮುಗಿತು ತೆಕ್ಕು ಅನ್ನಿಕ್ಲೆ ಬೊಕ್ಕ ಗೈಸುಲೆ ಅಮ್ಮ 10 ಪುರ 3 ಅಂತಲಿ ಅಮ್ಮ ಸ್ಮೈಲ್ ಎಂಗ್ಲೆ ಪೊರ್ತಾಂಡಿನಿ ಅದೇಮ್ಮ ಮಸ್ತ್ ಲೇಟ್ ಆಂಡ್ ಗಂಟೆ ತುಲಿ ಪದ್ರಾಡ್ ಕಾಲ ಗಂಟೆ ಪದ್ರಾಡಿ ಆಂಡ ತುಲೆ ಎಂಚ ಮಲ್ಪಿಡ್ತುಲೆ ನಿಕ್ಲೆ ಗಂಟೆಲ್ಲ ತೋಜ ಎಂಚ ರಪ್ಪ ಆಪುಂಡು ಒಂಜಿ ಬಗೆ ನಮ್ಮ ಪಪ್ಪೆ ಬೊಕ್ಕ ತೇವು ಪದಂಗಿ ಸೊ ಒಂಜಿ ಸಾರು ಬೊಕ್ಕ ತಿಮರದ ಚಟ್ನಿಯ ಸೊ ರೆಡ್ ಬಗೆನಾ ರೆಡ್ ಕೊರಲ್ದಲ್ಲ ಪಾಡು ಜೊತೆ ನಮ್ಮ ಇನಿ ಅಂಚ ಸೊ ಅಮ್ಮರ ಬರಪ್ಪ 3 ತುಲೆ ತೇವು ಬಾರಿ ಶೋಕುಂಡು ಅದೇ ಬಾರಿ ಶೋಕುಂಡು ಚೋಳಿ ದತ್ಕಂತೀನಾ ಮತ್ತೆ ನಮ್ಮ ಊರ್ದಾನೆ ಒಂದೊಂಜಿ ಪದಿಪೆ ನಮ್ಮ ಕಂದಿರಿ ತಮ್ಮ 10 50 ರೂಪಾಯ 100 ರೂಪಾಯ 100 ರೂಪಾಯಿ ನಮ್ಮ ಮೊಯ್ಲು ಟುಡ್ಡೆ ತಂತಲಿ ಈ ತೆಲ್ಲಿ 10 50 ರೂಪಾಯಿ ಅದೇ ಅಂದ್ ನಮ್ಮ ಒಂಜಲ್ಲ ಪೂಜೆ ಮಾರಿದ ತಂದಿ ಗೊತ್ತಾಗ್ಲಿ ಕೆಂಬುಡಿಂದ ಅದನ್ನ ದೇವ್ರದ ಏಟ ಆತನತೆ ಅದೇ ಅದೇ ಅಂದಂದ ವರ ತೋಜಾಗ ನಮ್ಮ ಅದೇ ತರ ಎಸ್ ಅಮ್ಮರ ಪರಪ ಮನ್ ಪಡಿತೆ ಜೈ ಗಸ್ತುಲೆ ತಿಮರಂಡು ಒಂಜಿ 4 ತಿಮರಂಡು ತಂದೇರಮ್ಮ ಅಂಚನೆ ಅಂಬಡೆಲುಂಡು ಅಂಬಡೆಲ್ಲ ಗುದ್ದು ಕರಪರಪ್ಪ ಎಂಗಲ್ಲ ಕಜ್ಜಿ ಪುಂಚೂರು ಲೇಟ್ ಆಂಡೆ ದಯಪಂಡ ಸಾನ್ ಬಾಬಾ ಬಿಡು ಅಂತು ಜೇರೆ ನಾನು ಅಂಚ ಅದು ಈ ಥರ ಪರಪರ 2 ಜನ ಸೇರಿದು ಮಾಡ್ತಾಡು
ಗೈಸ್ತಲೆ ಸಣ್ಣ ಬೊಬ್ಬ ಲಕ್ಕೇರು ನಂಗೆ ನಿದ್ರೆ ಅದು ಲಕ್ಕೇರು ಅಂದೆ ದಾಸು ಹೆಂಗಲ್ಲ ಪೋಕ್ರಿ ಮಂತೊಂದುಲ್ಲೆ ಐಕ್ ಪನ್ಪಿನಾರು ದಾಸು ಪೋಕ್ರಿ ಮಂತ್ರೆ ಸಾನು ಇದು ಹಮ್ಮನ್ ಖಾನೆ ಪಾಯಸ ತಿನ್ಪರೀರು ಪಾಯಸ ತಿನ್ಪರಿ ತಿನ್ಕಾನೆ ಹಾಂ ಪೋಯತೆ ಅಚ್ಚು ಚೆಮ್ಮ ಬತ್ತೀನಿ ಬಾಬಾಗ ಸೇ ತಕಂದ ಕಣ ಅಡ್ಡೆಲ್ಲ ರೆಡಿ ಆಂಡು ಕಜಿಪ್ಲ ರೆಡಿ ಆಂಡು ತುಲಿ ಅಂಬಡಿತುಲಿ ಸಾನ್ ಬಾಬದ ಮನಸ್ಸು ಆಲ್ರೆಡಿ ಆಡಿತ್ತೆ ಲಾಲಿಪಾಪ್ ತಿನ್ನೊಂದು ಲೇರು ಎನ್ನ ಜಕ್ಕೆಲ್ಡೆ ಕುಲ್ಲೋಡ್ಗೆ ಐಕ್ ಒಂಜಿ ಲಾಲಿಪಾಪ್ ಕೊಡ್ದು ಕುಲ್ಲ ಆದಿನಿತ್ತೆ ಸೊ ರಾಜರ್ಲಿಲ್ಲ ಇರ್ತಲೆ ತರ್ಲಿ ರಾಜರ್ಲಿಲ್ಲ ಇರ್ತಲ್ಲ ರಾಜರ ಗಡ್ಡೆ ಬುಡ್ಚಿಗೆ ಅಡ್ಡೆ ತಿಂದಾತನ್ ರಾಜರ್ನ ಅದೇ ಇತ್ತೆ ಒಣಸ್ ಮಂತೊಂದು ಚಟ್ನಿ ಸ್ಪೆಷಲ್ ಚಟ್ನಿ ಸರಿ ಗೈಸ್ ರಪ್ಪ ತಿನ್ಕ ಬೊಕ್ಕ ದಾದಾಪಣ ಗಟ್ಟಿಡ್ ಒಣಸ್ ಮಾತಾನ್ ಗೈಸ್ ಬರಬರ್ಸ ಬರ್ಪುಣಂದು ಪೂರ ಕುಂಟುಲ್ನಕಂತ ಇತ್ತೆ ಕೂಡ ಚಾಲಿಗೆ ಪಾಡ್ಯ ನಂಗೆ ತುಯ್ಯರ್ನಿಗಳು ಸೊ ಫುಲ್ ಒಣಸಾಯ್ಬೇಕು ಎಕ್ಸಸೈಸ್ ಫುಲ್ ವಾಶ್ ಪನ್ಪರಿಂಡಿತ್ತೆ ಬೊಕ್ಕ ಮತ್ತೆ ಜೊಪ್ಪುನು ಬೊಕ್ಕ ತುಕ ಬ್ಲಾಗ್ ಎಂಚ ಕಂಟಿನ್ಯೂ ಆಪೋಣ ಗೈಸ್ ಫೈನಲಿ ಮಾತ ಬೇಲೆಲ್ಲ ಅಂಡೆ ಜಪ್ಪರಂದ್ ಬತ್ತೇನು ಯಾನ್ ಜಪ್ಪರಂದ್ ಬನ್ನಗ ಮೂಲು 2 ಜನ ತುಲಿ ದಾದನ ಗಿತ್ತೊಂದುಲ್ಲೇರು ಮೂಲು ಚೌತಿಗೆ ಗಿತ್ತೊಂದುಲ್ಲೇರು ಮಕ್ಕಳು ದಾದ ಗಿತ್ ಪುನ್ನಿಗಳು 2 ಜನ ಚೌತಿಗೆ ಸುಮಾರು ದಿನ ದೀದು ಒಂದು ಚಾಲ ದಾದು ಸಿಪಿಯು ಏನು ಇಲ್ಲೇ ಮಾನಿಟರ್ದ ಸಿಪಿಯು ಬಂದದಿ ತೆರಿಗೆ ರಾಜರು ನಿಮ್ದು ಹೆಲ್ಪರ್ ಯಾರನ ಕೊರ್ರೆಪುರನ ಸಾನ್ವಿ ಹೆಲ್ಪ್ ಮಲ್ಪುನಿ ಪಪ್ಪಾಗ ಏನು ಹೆಲ್ಪ್ ಮಲ್ಪುನೀರು ಕ್ಲೀನ್ ಮಲ್ಪುನಿ ಅಂದ ಬ್ರಷ್ ಬತ್ತೊಂದು ಕ್ಲೀನ ಸಾನ್ವಿನ ಆಗುಲಿ ಮಾರೆ ರಾಜರೇ ಒಂದು ಹೆಲ್ಪರ್ ಸಿಗದಿರತೆ ಇಂಕ್ಲೆಗೆ ಹೆಲ್ಪ್ ಇರ್ಲಿಜ್ಜಿ ಮಾರೆ ಅದೇ ಸಾನು ಅಪ್ಪಗೆ ಹೆಲ್ಪ್ ಮಲ್ಪ ಯಾರು ಹೌದದಿ ಕೀಬೋರ್ಡ್ ಒಂದು ಎತ್ ಕೊಡ್ತುಂಡು ರಾಜರ್ ಮೈನಿ ಸುಮಾರು ಗೊತ್ತು ಅದೇ ಆರು ಗಿಪ್ಪು ನೆಟ್ಟು ಕದೆಪು ನೆಟ್ಟು ತಿಕ್ಕವ ನೆಟ್ಟು ಬರೋ ಸಾರ್ಲ ಅದೇ ಮೂಜಿ ಪೀಸಿ ಉಂಟು ನೀವು ಪಂಡ ನಂಬ ಅಂದು ಮೂಜಿ ಪೀಸಿಲು ಹೊರ ಮಾನಸಿಕ ಸರಿ ಅವು ಎಲೆಕ್ಟ್ರಾನಿಕ್ ವಸ್ತು ಅಂಚಿಕ್ ವಸ್ತು ಅವಲ ಆತ ಇದು ನಮ್ಮ ಚಾಲ್ ಮಲ್ತಿದ್ರೆ ಫೋನ್ ಒಂದೇ ಲೆಕ್ಕ ಅದೇ 10 ಕಾಸು ಕೊಡ್ದು ವೇಸ್ಟ್ ಒಂಜಡ್ಡ ಪಂಡ ಪಾರ್ಟ್ಸ್ ಪಾರ್ಟ್ಸ್ ಬೇರೆ ಬೇರೆ ಉಪ್ಪು ನೆಡ್ದ ಒಂಜಿ ಚಾಲ್ ಮಲ್ಪೋಲಿಂದ ಧೈರ್ಯ ಒಂಜೊಂಜಿ ಪಾರ್ಟ್ಸ್ ಪೋಂಡ್ ಒಂಜೊಂಜಿ ಚೇಂಜ್ ಮಲ್ಪೋಲಿ ಲ್ಯಾಪ್ಟಾಪ್ ಪೂರ ಅಂಚತ್ತು ಪೋಂಡ್ ಪೋಂಡಿ ಇಲ್ಲ ರಿಪೇರಿ ಅದು ಸಾಮಿದ ಅದೊಂದು ಮನ್ಪುನು ಕೀಬೋರ್ಡ್ ಉಂಟುಲಿ ಅಲ್ಲಿ ಸ್ಕ್ರೂ ಡ್ರೈವರ್ ಮನ್ಪುನು ದಾಯ ಬಿಡ್ಚಿ ದಾಯ ಬಿಡ್ಚಿ ಕೊಟ್ಟರು ಎಂತೂ ಅಂಚಿನ ಅದೇ ಬಾಬಾ ಈರು ಕೊಟ್ಟರು ಎಂತೂ ಹೇಳು ಅಂಚಿನ ಮಲ್ಪುನ್ ಮಾರೆ ಡಸ್ಟ್ ಎಲ್ಲ ಡಸ್ಟ್ ಸರಿ ಗೈಸ್ ರಾಜರ್ಲ ಮಗಲ್ಲ ದಾದನಂಜಿ ಬೇಲೆಡುಲ್ಲ ರುಪ್ಪಾಡಿ ಯಾನೊಂದು ಚೂಡಡಿ ಜೊಪ್ಪೆ ಜೆತ್ತದಾರ್ ನಕಲ ಪುರ ಬೇಲೆ ಆಯ್ಬೇಕಾ ತುಕ ಪಿರ ಬ್ಲಾಗ್ ಅನ್ ಸ್ಟಾರ್ಟ್ ಅನ್ಪೆ ಗೈಸ್ ಬೈ ಬತ್ತಲು ಸಾನ್ವಿ ಕೆಲವು ಮಾತ ಬೋರ್ಡ್ ನಮಲ ಕಂಚಿನ ಕೇಕ್ ಮಾತ ಆರ್ಡರ್ ಕೊಡ್ದು ಬರಂಡೆ ಎಲ್ಲಂಜಿ ಕಷ್ಟ ಆಪುಂಡು ಅದಕ್ಕೋಸ್ಕರ ತೆಂಗುಲು ಪಿದ್ದಾದಿಯಾ ಬರ್ಸಲ್ ಅಂತ ಕಮ್ಮಿ ಆಗಿ ಸಾನ್ವಿ ಬಂದು ಬತ್ತ ಸೊ ಪುಯಿ ಪುರ ಕೇಕ್ ಪುರ ಆರ್ಡರ್ ಪುರ ಕೊಡ್ದು ಬರ್ಕ ನಮ್ಮ ಮಾತೆ ಗಜೆ ಗೈಸ್ ನಮ್ಮ ಜನರಲ್ ಸ್ಟೋರ್ಗೆ ಬತ್ತಾ ಪೂಜೆಗೆ ಬಡಿತಿನ ಸಾಮಾನು ಪುರ ಲಿಸ್ಟ್ ಕೊಡ್ರೆ ಇರ್ತಾನೆ ರಾಜರ ಲಿಸ್ಟ್ ಕಡ್ದು ಬರ್ತೀರ ಅದೇ ರಾಜರೇ ಲಿಸ್ಟ್ ಕಡ್ದು ಬರ್ತಾರ ಅದೇ ಎಲ್ಲ ಪುರ ನಮ್ಮ ಕೈಕಾರ ಕಟ್ಟುಂಡ ಅದಕ್ಕೋಸ್ಕರ ಸೀದಾ ಎಂಗ್ ಕಾಲು ಸೀರೆ ಮತ್ತೊಂದು 5 4 ನಾವಂತೆ ಫ್ಯಾನ್ಸಿಗೆ ಪೋಯಿ ಸಾನ್ವಿ ಕಾಜಿಪುರ ಅವಡು ಸೊ ಪೋಯಿ ಎರಡು ಕಾಜಿದೆ ತೊಂಡೆ ಸೊ ಇಂಚಿನ ಟೈಪ್ದ ಗೈಸ್ ಎಂಗುಲಿತ ಕೇಕ್ ಆರ್ಡರ್ ಮಾಡ್ಬಾರ ಬರ್ತಾ ಅಂತಂದು ರಾಜೇರ್ ಗೈಸ್ ಎಂಗುಲಿತ ಫ್ಯಾನ್ಸಿಗೆ ಬರ್ತಾ ಸೊ ಬಲೂನ್ಸ್ ಪುರ ಬೋಡಿತ್ತಾನೆ ಅದಕ್ಕೋಸ್ಕರ ಹ್ಯಾಪಿ ಬರ್ತ್ಡೇ ಬರುತ್ತಿನ ಬ್ಯಾನರ್ ಅಬಡೆ ಉಂಡು ಹ್ಯಾಪಿ ಬರ್ತ್ಡೇ ಉಂಡು ಅಲ್ಲ ಒಂಜೊಂದು ತಾಲ್ದು ಬಂದದಾಯ್ತಾ ಜೊತಲ್ಲಿ ಗಾಳಿ ಪಾಡ್ನ ಪೂಪಿ ಗಾಳಿ ಪಾಡ್ನ ಇತ್ತ ಉಪ್ಪು ಪೇಷನ್ ಇತ್ತ ಗುರಿಂಚಿನ ನೆಟ್ಟು ಮ್ಯಾಟ ಉಂಡು ರೇಟ್ ಬಂದು ಮತ್ತೆ ಗಾಳಿ ಪಾಡ್ನ ಬಿಟ್ಟು ಅಂದ ಗಾಳಿ ಪಾಡ್ನ ತಿಂಚಿನ ಇತ್ತ ಉಪ್ಪು ಗಾಳಿ ಇತ್ತ ಪೇಷನ್ ಪೋತು
ಓ ಹೇರ್ ಬ್ಯಾಂಡ್ ಅದಕ್ಕೆ ಬ್ರೈಟ್ ಬ್ರೈಟ್ ಹೋಗಿದೆ ನಾವು ನೋಡಿ ಸಾಲೆ ಚಾಲು ಬಾಲಿಗ ಅಂದ್ರೆ 2 ವರ್ಷದ ರೆಡ್ ಕಲರ್ ಗೋಲ್ಡ್ ಕಲರ್ ನೆಕ್ ಮ್ಯಾಚಿಂಗ್ ಡಾರ್ಕ್ ಕಲರ್ ಕೊರ್ಲೆ ವರ್ಡ್ಸ್ ಉಂಡೆ ವರ್ಡ್ಸ್ ಹತ್ತು ಹ್ಯಾಪಿ ಬರ್ತ್ಡೇ ಬುಕ್ ಅಲ್ಲ ಬುಧವಾರ ಬರ್ತೀನಿ ಹ್ಯಾಪಿ ಆನಿವರ್ಸರಿ ಕ್ವಾಲಿಟಿ ಮುಂದೆ 55 75 75 ನೆಕ್ ಮ್ಯಾಚ್ ಆಗ್ತಿಲ್ಲ ನೆಟ್ ಮ್ಯಾಚ್ ಕೊಡ್ತಾರೆ ರೆಡ್ ಕಲರ್ ಗೈಸ್ ಆಂಡ್ ಶಾಪಿಂಗ್ ಮಾತ ಆಂಡ್ ನನ್ನ ಎಲ್ಲ ಪೂಜೆಗೆ ಮಾತ್ರ ಬಾಕಿ ಪುನ್ನನ ಸೊ ಸರಿ ಇಂಥ ವ್ಲಾಗ್ ಗೀತೆ ಯಾವ ಇಂಥ ವ್ಲಾಗ್ ಒಂದು ಇಷ್ಟ ಆದಿತ್ತು ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತಾ ಕಮೆಂಟ್ ನೋಡ್ಲಿ ನೆಕ್ಸ್ಟ್ ಎಲ್ಲ ಆಗಿರ್ತೀಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್